ನಮಸ್ಕಾರ, ಯಾನಿಕ್ಲ ಹೋಗಿರ ತುಳುನಾಡು ಪುಣ್ಯ ಜೀವಿತ. ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ವಸ್ತಿಲ ಟಾಕ್ಸ್. ಸೊ ಯಾನೇ ಪಿರಡೊಂದು ಇಪ್ಪಿನಾಗ ವ್ಲಾಗ್ ಮಂತ್ಬೇಕಪ್ಪ ಅಂದ ಅಂಚೂರು ಪಾತ್ರರಲ್ಲಿ ಇರ್ತೇನೆ. ಸೊ ಪಿರಡೊಂತಿಲ್ಲಕ್ಕೆ ನಮ್ಮ ವ್ಲಾಗ್ ಮಂತ್ದ ಅದು ಪಂಪತ್ತ ಗೊದ್ದಲ್ಲ ಕಾಡ್ತೀನಿ ವಿಷಯದ ಬಣ್ಣ ಯಾರಂಜು ಮಾಡಿ ಪೇಮೆಂಟ್ ಇದನ್ನು ವ್ಲಾಗ್ ಬಂದಿತ್ತೆ. ಯಾರು ಇಂಚ ಪೇಮೆಂಟ್ ಬೈದನ್ನು ಬಂದೈತೆ ನಾನು ಬಂದಿತ್ತೆ ಏರಿಗೆ ಮತ್ತೆ ನಾವು ವ್ಲಾಗ್ ಇಷ್ಟ ನಿಕ್ಕಿಲ್ಲ ರೆಡ್ ಹಾರ್ಟ್ ಕಮೆಂಟ್ ಮಾಡ್ಲಿ, ಏರಿಗೆ ನಾವು ವ್ಲಾಗ್ ಸ್ಟೇಜ್ ನಿಕ್ಕಿಲ್ಲ ಬ್ಲ್ಯಾಕ್ ಹಾರ್ಟ್ ಕಮೆಂಟ್ ಮಾಡ್ಲಿ ಪಂದಂದು ಯಾನ್ 8 ಪಂಡೆ ಯಾರೊಂಚಿ 200 ಎಕ್ಸ್ಪೆಕ್ಟ್ ಮಂತ್ವೆ ಬೊಡ್ಚಿ 200 ಬರಂದು ಅಟ್ಲೀಸ್ಟ್ 50 ಅಣ್ಣ ಎಕ್ಸ್ಪೆಕ್ಟ್ ಮಂತ್ವೆ ಪಂದಿತ್ತೆ ಅಂದ ಆಂಡ ಎಂಕ್ ಮನಸ್ಸು ಒಂದು ಜನ 50 ಬರಂದು ಪಂಡ ಕಮೆಂಟ್ ಮಸ್ತ್ ಜನ ಮನ್ಪುಜೇರು ಹೆಸಿಟೇಟ್ ಮಾಡ್ಪೇರು ಲೈಕ್ ಬೊಡ್ಚಿ ಕಮೆಂಟ್ ಮಾಡ್ತಾರೆ ಬಂದು ಎಂದುವೇರು ವ್ಲಾಗ್ ಮಸ್ತ್ ಜನ ತೂಪೇರು ಆಂಡ ವೀಡಿಯೋ ಪಾಡ್ದು ಅರ್ಧ ಗಂಟೆ ಡೊಂಚಿ ಎತ್ತು ಕಾಮೆಂಟ್ ಇದನ್ನು ಬಂಡೆ ಬೂ ಎಂಕ್ ಮಸ್ತ್ ಖುಷಿ ಆಯ್ತು. ಆ್ಯಕ್ಚುಲಿ ಬಸ್ಟುಲ್ಲ ಏನು ಸ್ಮೈಲ್ ಮಾಡ್ತೊಂದಿಲ್ಲ ನಿಜ ಎಂಕ್ ಒಂಥರ ಹ್ಯಾಪಿ ಫೀಲ್ ಆ್ಯಂಡ್ ಎಕ್ಸ್ಪೆಕ್ಟೇ ಮಂತಿ ಜನ ಆತ್ ಕಮೆಂಟ್ಸ್ ಬರ್ಪುಣು ಬಂದಂದು ಈಗ ತೂ ಲೇಟ್ 400 ಅಕ್ರಾಸ್ ಆದನು ಪಂಡ ಕೆನ್ನ ರಿಪ್ಲೈ ಎಲ್ಲ ಸೇರಿದು 400 ಚಿಲ್ಲರದನ ಆತಂಡು ಅಂಚಪ್ಪ ಆಂಡ ಅಲ್ಪ 200 ಕಮೆಂಟ್ ಜಾಸ್ತಿ ಉಂಡು ಗೊತ್ತಾಂಡೆ ಇಂಕ ಮಸ್ತ್ ಖುಷಿ ಆಂಡ್ ಇವನ್ ರಡ್ಡು ಮೂಜಿ ಬ್ಲ್ಯಾಕ್ ಹಾಟ್ಲ ತಿಕ್ಕದಂಡು ಅವು ಮಲ್ಲೆಜಿ ಆತೆಟ್ ಒಂಜಿ ಕಪ್ಪ ಚಿಕ್ಕಿ ಉಪ್ಪುಣತೆ ದಯಪಂಡ ಏನು ಅಕ್ಲಿಗೆ ಬ್ಯಾಡ್ ಬಂದು ಅಕ್ಲಿಗೆ ಒಪಿನಿಯನ್ ಬೇತೆ ಇಪ್ಪು ಲೈಕ್ ಅಕ್ಕಲ್ಲಿ ನಮ್ಮ ವ್ಲಾಗ್ ಬೇತದ ನನ್ನ ಕಂಟೆಂಟ್ ಎಕ್ಸ್ಪೆಕ್ಟ್ ಮಂತೊಂದಿಪ್ಪೇರು ದಯಪಂಡ ಮಾತೆಲ್ಲ ಒಂಜೆಲ್ಲ ಕಿಪ್ಪುಜಿ ಯಾನ್ ಬೇರೆ ಚಾನಲ್ ತೂಪುಂಡ ಎಂಕ ಅಕ್ಲ ಲೈಕ್ ಐಜಿನ ಯಾನ್ ಲೈಕ್ ಐಜಿ ಬಂದು ಬಿಕಾಸ್ ಯಾನ್ ಅವ್ರು ಬೇತೆ ಎಕ್ಸ್ಪೆಕ್ಟ್ ಮಾಡ್ಪೆ ಆ ಅಕ್ಲ ಪೊಟೆನ್ಷಿಯಲ್ ಇಟ್ಟಿದ್ದು ದಾದಪ್ಪುಂಡು ಅಡ್ ಜಾಸ್ತಿ ಏನು ಎಕ್ಸ್ಪೆಕ್ಟ್ ಮಾಡ್ಬಿ ಬಟ್ ಅವು ಎಕ್ಸ್ಪೆಕ್ಟೇಷನ್ ಅಕ್ಲ ವ್ಲಾಗ್ ನಮಗೆ ತಿಕ್ಕುಜಿ ಬಟ್ ಮುಕ್ಲಿಗೆ ಲಂಚನ ಆದಿಪ್ಪು ಎನ್ನ ವ್ಲಾಗ್ ಅಕ್ಲ ಎಂಚ ಎಕ್ಸ್ಪೆಕ್ಟ್ ಮಾಡ್ತಿಪ್ಪೇರು ಅಥವಾ ಎನ್ನ ವ್ಲಾಗ್ ಅಕ್ಲಿಗೆ ಲೈಕ್ ಅವಂದಿಪ್ಪು ಅಂಚಾದಿಪ್ಪು. ಸೊ ಇಟ್ ಏನೊಂದು ಸಬ್ಸ್ಕ್ರೈಬರ್ ಪ್ರಜ್ಞಾ ಪೂಜಾರಿ ಬಂದಿತ್ತೇರು ಕೇಳಲೆ ಬ್ಲ್ಯಾಕ್ ಹಾರ್ಟ್ ಪಾಡ್ನಕ್ಕಿಲ್ದ ಅದಾದ ರೀಸನ್ ಬಂದು ಬ್ಲ್ಯಾಕ್ ಹಾರ್ಟ್ ಕೊರ್ರೆ ಪನ್ನಕ್ಕೆ ಪಂಡೆ ಈಗ ವ್ಲಾಗ್ ಡಾನ್ಸರ್ ಕೊರ್ಪೆ ಬಂದ ಸೊ ಯಾಮಲ್ಪ ಕೊರ್ರೆ ಅವು ಹಾಕ್ಲಕ್ಲ ಇಷ್ಟ ಅದೇ ನಾವು ಫೋರ್ಸ್ ಬಂದು ಬರಾಬಜಿ ರೆಡ್ ಹಾರ್ಟೇ ಕೊರ್ಲೆ ಬಂದದ್ದು ಅಂಡ್ ಇಂಕೋ ಬೇಜಾರಿಜ್ಜಿ ರೆಡ್ ಮೂಜಿ ಹಾರ್ಟಿಗೆ ಬೇಜಾರಿಜ್ಜಿ ಮಸ್ತ್ ಬೇಜಾರಾಯ್ತು ಬಟ್ ರೆಡ್ ಮೂಜಿ ಹಾರ್ಟ್ ಅದೇ ಅಲ್ಪ 200 ಅಬೋ ರೆಡ್ ಹಾರ್ಟ್ ಇಪ್ಪುನಾಗ ಯಾಂದೇ ಆಯ್ತು ಬಗ್ಗೆ ವರಿ ಮನ್ಪೋಡು ನಿಕ್ಕಲ್ಲಿ ಈತ್ ಜನ ಮೋಕೆ ಒಂದು ಬಂದು ನಿಜ ಇಂಕ ಗೊತ್ತು ಜನ ನಿಜ ಬಡ ನಿಜ ಒಂಜಿ ಹಾರ್ಟ್ ಕಮೆಂಟ್ ಬಂದರು ಕೆಲವರು ಏತು ಪಂಡ ಫುಲ್ ರೆಡ್ ಹಾರ್ಟ್ ಬಂದು ಪೋತಾರೆ ಇಂಕ ಮಸ್ತ್ ಖುಷಿ ಆ್ಯಂಡ್ ದಾದ ಬಂದ್ಪಂಡು ನೋ ವರ್ಡ್ಸ್ ಕ್ಯಾನ್ ಎಕ್ಸ್ಪ್ರೆಸ್ ದಟ್ ಫೀಲಿಂಗ್ ಅಂತ ಅನ್ಸಾತಂಡು. ಸೊ ಅಪ್ಪ ಪಿದಾಡೊಂದು ಪಾತ್ರೆ ಬಾಕಿ ಆಪೇನು ಮುಲ್ಪ ಮೆಗ್ಗೆ ಶಾಲೆಗೆ ಪೋಯಿ ಕಾಲೇಜಿಗೆ ಪೋಯಿ ಮುರ ನೇರ ಸಬ್ಸ್ಕ್ರೈಬರ್ಗೆ ಎಣ್ಣೆ ಮಾರಂಡಿ ರಾನಮ್ನ ಸ್ಪೀಡ್ ತರ ಬಚ್ಚೋರಂತ ಎನ್ನ ಕುಜಲ್ ತಾಲು ಜಾನ್ ಸುರು ತಾಲೆರೆ ದಾಯೆ ಕೇಂಡರೀರು ಅಯ್ಯ ಆಯಿಲಿಂಗ್ ಮತ್ತು ಮನ್ಪು ಕೂಡ ತಾಲೆರ ಸುರಂಡ ಅಲ್ಲ ಟಿಪ್ಸ್ ಉಂಡ ಪಲ್ಲಿಂಗ್ ಸೊರಪ್ಪ ತರೆ ಕಟ್ಟಿದ್ದು ಪೋಯಿರಮ್ಮ ತರೆ ಕಟ್ಟಿರ್ನಿ ಬಂಗ ಕುಜಲ್ ಬುಡ್ನ ಬಾರಿ ಸೋಕಾವು ಈ ವೆದರ್ಗೆ ನೇಕಾ ಬಂದಿದ್ದು ಬಟ್ ಸರಿ ಬರ್ಪುಜಿ ಮಂಗಲಕ್ಕೆ ತೋಚು
ಮಾಡಲಿಕ್ಕೆ ಉಂಟು ದೇವಿಯನ್ನ. ಸಾಕಾಣ್ಕಾರ ಮಗ ಲಿಪ್ಸ್ಟಿಕ್ ಲಿಪ್ಸ್ಟಿಕ್ ಪಡ್ಡಪ್ಪೆ ಅವ್ರಮ್ಮ ಪತ್ತಾಡು ನಮ್ಮ ಪಿದಾಡ್ಗ ನಾನು ನೆಕ್ಸ್ಟ್ ವ್ಲಾಗ್ ಮನ್ಪೇರ ಆಪುಜಿ ಐ ಥಿಂಕ್ ಸೊ ವ್ಲಾಗ್ ಈತೆ ಅವೇ ಪಂಡ್ರೆತ್ತೀನಿ ಅವೇ ಅನ್ಎಕ್ಸ್ಪೆಕ್ಟೆಡ್ ಒಂಜಿ ಫ್ಯಾಮಿಲಿ ತಿಕ್ಕದುಂಡು ಅವು ನಿಕ್ಲೆ ಬೆತ್ತಿರ್ಲತ್ತು ಎಣ್ಣದಿ ಜಾಂಡು ಈತ್ ಒಂಜಿ ಜನ ಈತ್ ಮೋಕೆ ಮನ್ಪೇರು ಬನ್ನಿ ಯಾನು ಸಬ್ಸ್ಕ್ರೈಬ್ ಮನ್ಪೇರು ನಮ್ಮ ಇಂಚು ಟೈಮ್ ಪಾಸ್ಗೆ ಬೋಡಾದು ಬೇತಕ್ನ ವ್ಲಾಗ್ಸ್ ತೂಪ ನಮ್ಮ ಒಂಜಿ ಬೇಜಾರಿಪ್ನ ಒಂಜಿ ತೂಪ ತುಲೆ ಅಂಚೆ ಏನರುತ್ತೆ ಯಾನು ಆಂಡ್ ಆ ಕಮೆಂಟ್ ನಿಕ್ಕಲು ಐ ಲೈಕ್ ಯುವರ್ ವ್ಲಾಗ್ಸ್ ಐ ಬೊಕ್ಕ ನನ್ನದು ಗ್ರೋ ಆಲೆ ಮಸ್ತ್ ನಿಕ್ಕಲು ಸಜೆಷನ್ಸ್ ಕೊಡ್ತಾರೆ. ರಿಯಲಿ ಐ ಆಮ್ ಬ್ಲೆಸ್ಡ್ ಟು ಹ್ಯಾವ್ ಯು ಪೀಪಲ್ ಇನ್ ಮೈ ಲೈಫ್. ಬೊಕ್ಕದ ಆಲತ್ತು ಈವನ್ ಅವು ಎಂಕಿತ್ತಲ್ಲ ಅವನು ಒಂಜಿ ಹಾರ್ಟ್ ಪಾಡಿರ್ಪಂತೀನಿ ದೋಗು ಹಾರ್ಟ್ಸ್ ರಿಯಲಿ ಎಂಕ್ ಮಸ್ತ್ ಈತ ಜನ ಉಳ್ಳರ ಮಾರ ಈತೊಂಜಿ ಮೋಕೆ ಕೊರ್ಪುನಕ್ಲು ಬಂದಂದು ರಿಯಲಿ ಮಸ್ತ್ ಥ್ಯಾಂಕ್ ಯು ನಿಕ್ಲಿಗೆ ಈತ ಥ್ಯಾಂಕ್ ಯು ಪಂಡ್ಲ ಮುಗಿಯಂದ ಯಾರಂದು ಮುಗಿಯಂದತ್ತು ಯಾರಂದವು ಇಂಚೆನೆ ಮೋಕೆ ಮಂತೊಂದಿಪ್ಪಲೆ ಇಂಚೆನೆ ಸಪೋರ್ಟ್ ಮಂತೊಂದಿಪ್ಪಲೆ ಯಾ ಅದೇ ಸೊ ನಮ್ಮ ಪಿದಾಡ್ಗ ಹೆಂಗೆ ಗೊತ್ತು ನಾನು ಬ್ಲಾಗ್ ಮಾಡ್ತಾರೆ ಆಪುಣ ಹೆಚ್ಚಪ್ಪ ನಾನು ಈತೆ ಬ್ಲಾಗ್ನ ಎಡಿಟ್ ಮತ್ತು ಪಾಡೋ ನಿಕ್ಲಿಗೆ ಒಂದು ಶಾರ್ಟ್ ಬಂದಾವು ನಿಕ್ಲಿ ತೂದಿ ಪರ ಡೊಂಬರ್ ಅಡ್ಡ ಹೇರ್ಕೊಂಡು ಮತ್ತು ಇತ್ತು ಪೂರ್ತಿಗೆ ನಾನು ಸೊ ಎಸ್ ಟಾಟಾ ಬಾಯ್ ತೀಕ ಕರನೆಲ್ಲದ ವಿಡಿಯೋ ಮರ್ತು ಪಣಿ ಪಂಡ್ರೆ ಬಾಯ್.